ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ. ವಿದ್ಯಾರಂಭಂ ಕರಿಷ್ಯಾಮಿ, ಸಿದ್ಧಿರ್ಭವತು ಮೇ ಸದಾ, ಸಿದ್ಧಿರ್ಭವತು ಮೇ ಸದಾ. ಎತ್ತೆ ತುಲೆ ನಾಟಕ ನಾಟಕ ಗೊತ್ತಾಯಿರಬಲ್ಲಿ ಗೊತ್ತಾಯಿರಬಲ್ಲಿ. ನಮ್ಮ ಕಲಾವಿದರು ನೆಲ್ಯಾಡಿದ ನೆಕ್ಲೇನ ಮೋಕ್ಯದ ಕಲಾವಿದರು ಕಲಾವಿದರು. ಮಟ್ಟೆಲಿಡು ಮಾನಾದು ಜಕ್ಕೆಲಿಡು ಜೆಪುಡಾಯಿ ತೊಟ್ಟಿಲು ಮರ ಪೊರ್ಚಿಯೇ. ಸೊಂಟೋಡು ತಟ್ಟೊಂದು ಮರ್ದಗು ಬಲ್ತೊಂದು ಕೋತೀನ ನೆನಪಿಜ್ಜಯೇ. ಹೊಸ ಬುಡೆದಿ ಬತ್ತಾಲು ಮುತ್ತೊಂಜಿ ಗ್ಯಾರಂಟಿ. ಪರತಾಯಿ ಅಪ್ಪೇನ ತಂಟೊಡ್ಚಿ ಈ ಅಂಚಿ ಪಾಪೋದ ಗುಂಡೀಡು ಬೂರೊಡ್ಚಿಯೇ. ಅಪ್ಪಮ್ಮ ನಾ ಮನಸ್ಸು ಬಂಗಾರಿಯೇ. ಪ್ರೀತಿಗು ಸೋತುಂಡು ಜವನಾಟಿಗೆ ಎಂದೂನ ತಾಕತ್ತು ನಮಕಿಜ್ಜಿಗೆ. ಪ್ರಾಬ್ಲಮ್ಮೆ ಉಂಡು ಓಡಾಯಿ ನಾತು. ಗೊತ್ತಾಯರೆ ಬಲ್ಲಿ ದೆಂಗಾಬೇರಿ ದೆಂಗಾದು ಊರೊರ್ಮೆ ನಾದಾವೇರಿ. ಸಂಸಯೊಡೆ ತೂಪ ಪಾಷಾಣ ತಿಂಪ. ಈ ಟಿವಿ ಪೇಪರ್ಡ್ ಬೋಟಾಂದಿ ಸುದ್ದಿ. ಓ ದಾಂಡು ಮರ್ಯಾದಿ ಬದಿಕೆರಗಿಜ್ಜಿ. ಬರವೂದ ಪೊರ್ತೂಡೆ ಮಾತಾಪಿನಿ. ಮರತಂಡ ಕುಡ ಅವ್ವೆ ಸುರು ಆಪಿನಿ. ನಮಸ್ಕಾರ, ಟಿವಿ 9 ನ್ಯೂಸ್ಗೆ ಸ್ವಾಗತ. ನಗರದ ಪ್ರತಿಷ್ಠಿತ ವಾಣಿಜ್ಯೋದ್ಯಮಿ ವೇಣುಗೋಪಾಲ್ ರವರ ಏಕೈಕ ಪುತ್ರಿ ಚೈತ್ರ ಎಂಬಾಕೆ ನಿನ್ನೆಯಿಂದ ಕಾಣೆಯಾಗಿದ್ದಾಳೆ. ಅವಳು ಆಕಾಶ ಎಂಬಾತನನ್ನು ಪ್ರೀತಿಸುತ್ತಿದ್ದು, ಅವನ ಜೊತೆ ತೆರಳಿರಬೇಕೆಂದು ಶಂಕಿಸಲಾಗಿದೆ. ಈ ಬಗ್ಗೆ ನಗರದ ಪೊಲೀಸ್ ಠಾಣೆಯಲ್ಲಿ ಪ್ರಕರಣ ದಾಖಲಾಗಿದೆ. ಇದೀಗ ಬ್ರೇಕ್. ಬ್ರೇಕ್ನ ನಂತರ ವಾರ್ತೆ ಮುಂದುವರಿಯುವುದು. ಇಂದಿರಾ ಗಾಂಧಿಯನ್ನು ಗುಂಡಿಕ್ಕಿ ಕೊಲೆ. ಓ, ಒಂದು 1981 ಪೇಪರ್ ಮಾರೆ. ಮಲ್ಲೆಜ್ಜಿ ಓದುಗ. ಮುನ್ನೆ ಮುನ್ನ ಓಯ್. ಓ ದನಿ, ಗುಡ್ ಮಾರ್ನಿಂಗ್, ಸುಪ್ರಭಾತ, ಶುಭೋದಯ. ಅವ್ ಮೂಜಿಲ ಒಂಜಾತ ಮಾರ. ಆ? ಅವ್ ಮೂಜಿಲ ಒಂಜಾತ. ಆ? ಅವ್ ಮೂಜಿಲ ಒಂಜಾತ ಮಾರ. ಎಲ್ಲ ಬೇತೆ ಬೇತೆ. ಇನ್ನ ಯಾಕೆ ಮುಗಿಯರಜ್ಜಿ ಯಾನ್ ಎಕ್ಸ್ ಮಿಲಿಟರಿ ಮಾರಪ್ಪಿ. ಯಾನೊರಿ ಕಲಾ ಪ್ರೇಮಿ, ಕಲಾ ಪೋಷಕಿ. ನಿಕುಲು ಮೂಜಿ ಜನ ಆರ್ಕೆಸ್ಟ್ರಾ ಪದ ಬಣ್ಪುಣಾಕ್ ಮಾಡುದು. ನಿಕ್ಲೆ ಕುಲ್ಲೆರೆ ಬೂಡಾರ ಕೊರಿಯೆ. ಕುಲ್ಲುದು 3 ತಿಂಗಳಾಂಡು ಬಾಡಿಗೆ ಕೊಡ್ತಾರೆ. ಕುಲ್ಲುದು 3 ತಿಂಗಳಾಂಡು ಬಾಡಿಗೆ ಕೊಡ್ತಾರೆ. ವಾ ಪುನಃ ಬಾಡಿಗೆ ಕೊಡ್ತಾರೆ. ನಿಕುಲು ಬಾಡಿಗೆ ಕೊಡ್ತಾರೆ. ಕೆವಿಗೆ ಅಂಜ ಮರ ಕೆಪ್ಪೆಲ. ಕುಲ್ಲುದು 3 ತಿಂಗಳ ಬಾಡಿಗೆ ಕೊಡ್ತಾರೆ, ಬಾಡಿಗೆ ಕೊಡ್ತಾರೆ. ನಿಕುಲು ಓಲಿರಿಯ ನಿನ್ನ ರಡ್ಡು ಜನ ದೋಸ್ತಿ ಓಲಿರು. ರಡ್ಡು ಜನ ದೋಸ್ತಿ ಓಲಿರು ಮಾರ. ರಡ್ಡು ಜನ ದೋಸ್ತಿ ಓಲೇರು. ರಡ್ಡು ರಡ್ಡು ರಡ್ಡು. ದಾನೆ ಬಿತ್ತಿಲ್ ಏನಾದುಪ್ಪು ಮೂಲ್ ಏತಿಗೆ ಮಂಪರ ಬಲ್ಲೆ ಏರು ದೆಕ್ಕುನಿ. ಛೆ! ನೆನ ಕೆಬಿ ಪುಡ ಇನಕಿ ಯಾಂದಾದ ಸೈಪುನ್ ಮಾರ ಓಲ್ಲೇರ್ ಮಾರ. ನಿನ್ನ ರಟ್ಟು ಜನ ದೋಸ್ತಿಯಲ್ಲು ಓಲ್ಲೇರಿ, ರಟ್ಟು ಜನ ದೋಸ್ತಿಯಲ್ಲು ಓಲ್ಲೇರಿ. ಎನ್ನ ದೋಸ್ತರು. ಅಂತ ಮಾರ ಓಲ್ಲೇರಿ. ಎನ್ನ ಫ್ರೆಂಡ್ಸ್. ಓಲ್ಲೇರಿಯಾ? ಏನು ಓಲನೆ ಪಂದ್ರ ಏನ್ ಕೇಳಿದ ಅಲೆ ಅವ್ರು ಬರ್ಪುಣಿ. ದಾನೆ ಏ ಪಲಜ್ಜಾನಿನ ಜಾಗಿಂಗ್ ಇನಿ ಪೊಸಾತೆ. ಜಾಗಿಂಗ್ ಮಂತನ ಆರೋಗ್ಯ ಗೆಡ್ಡೆಗೆ. ಅಂದಂದು ಆರೋಗ್ಯ ಗೆಡ್ಡೆ. ಜಾಗಿಂಗ್ ಮಾಡ್ತಾರೆ ಆರೋಗ್ಯ ಗೆಡ್ಡೆ. ಬಾರೆ ಡಟ್ಟೆ ಬುದ್ಧಿ ದಿಕ್ಕು ನಿಕ್ಲೆ, ಡಟ್ಟೆ ಬುದ್ಧಿ ಕೊಡ್ತಾರೆ. ಹ? ಓ ಓ ಕಂಡುಲೆ ಇತ್ತೆ ಜಾಗಿಂಗ್ ನೆಕ್ಕ ಸೌಮ್ಯ. ಎಲ್ಲರಿಗೂ ಜಾಗಿಂಗ್ ಬಾರ ಅಲ್ಲಿ ಗಾಯಗ ಮೂರು ರಟ್ಟು ದೊಲ್ಲಾರಿ ಮೂರು ನಾಯಿನುಲ್ಲ. ಅಲ್ಲಂಬೆ ನಿಕುಲ್ ದೊಲ್ಲಾರಿ ಪೋನ ಕುಲ್ಗೆ. ತೊಂದರಜ್ಜಿ. ಅದೇ ಮೂಜಿ ತಿಂಗಳ ಜಾಂತಾದ ಮಂತು. ಕಾಂಗ್ರ್ಯಾಚುಲೇಷನ್, ಕಾಂಗ್ರ್ಯಾಚುಲೇಷನ್. ಹೇಗೆ? ಏಪ ಬಯಕೆ. ಮಕ್ಕಳ ಯಾನ್ ಎಕ್ಸ್ ಮಿಲಿಟರಿ ಮಾರಪ್ಪೆ, ಗೆಡ್ಡೆ ಗೆಡ್ಡೆ ಆಳುಗಾಲು ಯಾನು ಮರಲೆ ಕಾಲು ಮರಲಾಗ್ತಿ. ಅರೆ ಮರ್ಲಿ. ಅರೆ ಮಕ್ಕಳ ಅನ್ಕೋಣ ಶೂಟ್ ಮಲ್ಪ, ಶೂಟ್ ಮಲ್ಪ, ಶೂಟ್ ಮಲ್ಪ. ಅವು ದೀಪಾವಳಿದ ಪಿಸ್ತೂಲೆ ಅವೆನ್ ಪತ್ತ ನಕ್ಲೆ ದಾಯ ಪೋಡಿಪವರು. ಅವು ದೀಪ ಅಂತ ಇದೆ ಮುನ್ನ ಲಕ್ಕೆ ಲಕ್ಕೆ. ದೀಪಾವಳಿದ. ಅವು ದೀಪಾವಳಿದಾಗೆ. ಯಾನ್ ಸೈತ್ಯನ. ಈಗ ದಾಳ ಆತಜಿ ಅವು ದೀಪಾವಳಿದಾಗ ಅವು ದೀಪಾವಳಿದ ಬಿಸಿಲು ಮೇ ಇಂದ ಪಟಾಕಿ ಪಟ್ಟ ಕೊಡಪುಲ್ಲ ನಿನ್ನ ಕೆಜಿ ಬಿಡ எனக்கு ಯಾದ. ಏನೇನ್ ದೀಪಾವಳಿ? ನಿನ್ನ ಅಮ್ಮ ದೀಪಾವಳಿ. ಅಂತ ಪಾಡು. ಕೆಬಿ ಮಾರ ಅವು ದೀಪಾವಳಿ ಮುನ್ನ. ಸೋಲೆ. ಹಾ. ಸೋಲೆ ಸೋಲೆ ಬಿತ್ತಾಳ್ಮ. ಅಂದು ಮಾರ. ಅಂದು ಮಾರ. ಒಂದು ಕೆಪಿಟಲ್ ಅಂದ್ರೆ ಸೋಲೆ ಸೋಲೆ. ಅಂದು ಕೇಳಿ ಸೋಲ ವಿಚಾರದ. ಸೋಲೆ ಬಿತ್ತಾಳ ಒಂದು ಡೈಲಾಗ್ ಒಂದು. ಎಂಚಿನ? ಸೋಲೆ ಬಿಟ್ಟ ನೀ ಕಡ್ತವ್ರು ನಾನು ಏತ್ ಸರ್ತಿ ತೂದು ಪೋಡು. ಇರಗವ್ವೆ ಸೋಲೆ ಸೋಲೆ. ಅಂದು ಮಾರ. ಆಯ್ತೊಂದು ಡೈಲಾಗ್ ಒಂದು. ಎಂಚ? अरे वो सांबा, इसमें कितना गोली है? पहले का गोली को गोली को इसको तो देगा. छोड़ो रे, छोड़ो छोड़ो, समा थिगलेके छोड़ो रे, छोड़ो छोड़ो, छोड़ो रे. ಮುಟ್ಟ. ಅವು ದೀಪಾವಳಿದ ಪಿಸ್ತೂಲ್ ಅತ್ತ ಅವು ಒರಿಜಿನಲ್. छोड़ो नहीं, छोड़ो नहीं, छोड़ो छोड़ो। नहीं, छोड़ो छोड़ो। छोड़ो छोड़ो. ए ए बच गया साला, अभी तुम्हारा साला भी है. छोड़ो. ಒರಿಜಿನಲ್ ಮೇ ಮುಚ್ಚಿ ಮೇ ಮುಚ್ಚಿ ಒರಿಜಿನಲ್ ಮೇ. ಬೇರೆ ಮೂರು ತಿಂಗಳ ಬಾಡಿಗೆ ಫೋನ್ ಬಲ್ಲಂತೆ. छोड़ो छोड़ो छोड़ो. ಮುಚ್ಚಿ ಮೇ ಮುಚ್ಚಿ ಮೇ. ए भी बच गया साला, अभी तेरा क्या क्या होगा कालिया. छोड़ो छोड़ो. ಮುಚ್ಚಿ ಮೇ. ए भी बच गया. ಮಾಡಿ ಒರಿಜಿನಲ್ ಮೇ ನಾವು ಮಾಡಿ original. Original original. ಏಳ ಏಳ ಏಳಲ ಒರಿಜಿನಲ್ ಒಂದು. ಒರಿಜಿನಲ್ ಸೈಯತ್ತು ಮಾರಿ ನನಗೆ. ಒರಿಜಿನಲ್ ಗೊತ್ತು ನಾವು. ಮೂಜಿ ತಿಂಗಳ ಬಾಡಿಗೆ ಹಿಂಗೆ ಇತ್ತೇನೆ ಓಡು ಇತ್ತಿನ ನಾನು ಇತ್ತನೇ ಇಲ್ಲ ಖಾಲಿ ಬಂತು ಪೋಡು. ದಾದ ಅಂತಂದೆ ಐಡಿ ಮಂತ್ ಐಡಿ ಮಂತ್ ಅಂತ ಬುಲಿಪೊಡು ಬುಲಿಪೊಡು ದಡಿ. ದಾದ. ದಡಿ ಈಗ ಪರಿಸ್ಥಿತಿ ಗೊತ್ತಿದೆ ದಡಿ. ದಾದ ಮನ್ಪರು. ದಾದ. ಕೋಡೆಗೆ ಮಧ್ಯಾಹ್ನ ಒಣಸು ಮನ್ಪರ ಕಾಸು ಜನಕ್ಕೆ ಎಂಕಲ್ ದಾದ ಮನ್ಪರು. ದಾದ ಮಂತಾರೆ ನೀವು. ದಾದ ಮಂತ್ರ ಗೊತ್ತುಂಡೆ. ದಾದ ಮಂತಾರೆ. ಇಂಕಲ್ ಮೂರು ಜನ ನೆತ್ತೇರು ಕೊರ್ದು ನೆತ್ತೆರ್ ಕೊರಿ ನೆತ್ತೆರ್ ಕೊರಿ ಮೂಜಿ ಜನ ನೆತ್ತೆರ್ ಕೊರಿಯ ಐಟ್ ತಿಕ್ಕದ ಕಾಸು ನಿಂಗಳು ಒಣಸು ಮಂತ್ರದಲ್ಲಿ ಆತ್ ಬಂಗಡುಲ್ಲ ಎಂಕಲ ಪರಿಸ್ಥಿತಿ ಚಿರಚೂರು ಅರ್ಥ ಬಂತಲ್ಲ. ನಿಕುಲಿತ್ತೆ. ಪುಲಿಪು ಪುಲಿಪು. ಆಗ ನಿಕುಲಿತ್ತೆ ನಿಕುಲ ನೆತ್ತೆರ್ ಕೊರ್ದು ಮನಸ್ಸು ಮಂತ್ರಿ. ಅಂದದನಿ ಆತ್ ಬಂಗಡುಲ್ಲ ಎಂಕಿ. ಬೇಜಾರ್ ಸಂಗತಿ ಮಾಡಿ ಬೇಜಾರಾಕು ಮಲತ್ ಮಲತ್ ನಿಖಲ್ದ ಅಮ್ಮ ಕಾಸಾನಗ ಬಾಡಿಗೆ ಕೊಡ್ಲಿ. ಕಾಸಾನಗ ಬಾಡಿಗೆ ಕೊಡ್ಲಿ. ಬುಲಿ ಪೊಟ್ಟು ಬುಲಿ ಪರೆ ಬುಲಿ ಪರೆ ಬುಲಿ ಪರೆ. ಶಿವನಿ ಬರ್ತಿರ್ಬಿ ಶಿವನಿ ಬರ್ತಿರ್ಬಿ. ಮಾರಿಲೆ ನಿಕನ್ ತೂಟಗೆ ಎರಡು ಮಾರಿಲೆ. ಈ ಅಂಜು ಅಂಜು ನಿನ್ನ ಕೂಲಿ ರೈಸು ನಾವು ನನ್ ತೂನಗೆ ಎರಡು ಮಾರಿಲೆ. ಹೌದಾ ನಾಕೇನು ತೂನಗ ಏನೇನು? ನೇ ಮಾರಪಣ್ಣ ಯಾನ್ ಎನ್ನಾತಿಗೆ ಸಾದಿರು ಪೋಂದಿತ್ತೆ ಎನ್ನಾತಿಗೆ ಸಾದಿರು ಪೋಂದು ಪುನಕ ಮುಕುಲ್ ಮಾರಿಲೆ ನಾನು ಶಿವಣ್ಣ ಬಲೆ ಫರ್ಕ ಪಾಕ ಸಮಯ ಅನ್ನದ ಲಾಕ್ಡೌನ್ ಇತ್ತು ನಾತ ಪರ್ತಿ ಜಾತ ಅಂಚ ಅಕುಲು ಶಿವಣ್ಣ ಬಲೆ ಫರ್ಕ ಅಂದ ಬಂದೆ ಅಂದಪ್ಪ ಸೀದಾ ಬಾರಡ್ ಬೋದು ಕುಲ್ಲಿಯ ಬಾರಡ್ ಬೋದು ಕುಲ್ಲುದು ಒಂಜಿ ಆಂಡಿ ಎಂಜಿ ಪರ್ತೆ ಮಾರೇಶ ಆ ಪಿಂಟದ ಮಾಡಿ ಇಂಕೆ ಲಾಲಿಪಾಪ್ ಜುಂಬಿಲಕ ಪರ್ತಿ. ಉಂದ ಉಂದ ಉಂದ. ಓ ಉಂದ ಎಂಜಿ ಏತು ಪರ್ಪ ಮಾರಾಯ. ಇನಿ ಒರಿದುಪ್ಪು ಉಂದ. ಎಂಜ ಎಂಜ ಉಂದ ಅಂಚ ಪರ್ರೆ ಕುಲ್ಲಿಯ ಪರ್ರೆ ಕುಲ್ಲುದು ಸಾಧಾರಣ ಪರ್ಯ ಪರ್ಯ ಎಂಜಿ ಒಂಟೆ ಪರ್ಲಕ ಬರ್ತಿ ಅಕೇರಿಗೆ ಬಿಲ್ಲು ಬರ್ತದೆ. ಬಿಲ್ಲು ಬನ್ನಗ ಮಾರಿಲು ಪಡಿಕೆ ಬೇರೆ ಹೋಗ್ತೀನಿ ಬಿಲ್ ಎತ್ತು ಗೊತ್ತುಂಡ ರಡ್ಡು ರಡ್ಡು ಸಾರ ಬಿಲ್ ಕರೆಂಟ್ ಬಿಲ್ ಕಟ್ಟನ ಕಾಸು ಸಪ್ಲೈಯರ್ನ ತಿಗಲೆ ಇದು ಬೈದೆ ಮರ್ಯಾದಿರಿ ಮರ್ಯಾದಿರಿ ಮಾರಿಲೆ ರಡ್ಡು ಸಾರ ಕೊರಿಯರ್ ಕೊರಿಯರ್ ಈ ಅಂಚು ಉಂದ ಓಮ ಸತ್ತಲ. ಅದ ಮಾರ ಲಿವರ್. ಅಮ್ಮ ಅಮ್ಮ ಉಂದ. ಶಿವನ್ ನಂದಿಯಪ್ಪ ಕೋಡನ. ಕೋಡೆ. ಈ ಸುಳ್ಳು ಬಂಡ್ರ ಅಲ್ಲಿ. ಇರ ಅಂಟ್ಲೆ ಅದು. ಆಕುಳು ಇತ್ತ ಬನ್ನಿನಿ ಆಕುಳು ನೆತ್ತೇರು ಕೊಡ್ದು ಆಕುಳು ಕೋಡೆ ಒಣಸು ಮಂತಿನಿಗೆ. ನಿಜ ನೆತ್ತಿರ್ ಕೊಡ್ದು. ಆಕುಳು ನೆತ್ತೇರು ಕೊಡ್ದು. ಅಕಲು ಓಲ ಬಾಕಿದ ಅಕಲು ನೆತ್ತಿರು ಹೋಯ್ಪೇರು ನೆತ್ತಿರು ಕೊರ್ಪುನತ್ತು ಮಾರಿಲು. ಮಾಲಿ ಸುಳ್ಳು ಬಿಡಿಯಲ್ಲ ಜಾಗೃತ ಮರ್ಯಾದೆ ಬಾಡಿಗೆ ಕೊರಿಯರ್ ಕೊರಿಯರ್ ತೂಪೆದಲ್ಲ. ಪಪ್ಪ ಎನ್ನ ಪಪ್ಪ. ಏನು ಪಪ್ಪ ಯಾ ನಿನ್ನ ಕರ್ಮತಿ. ಪಪ್ಪಲಕ. ಪಪ್ಪಲಕ. ಇದು ಸಮಾಜ ಸೇವಕ್ಕೆ ಶಿವಣ್ಣಿ. ಎಂತ ಸಮಾಜ ದಾನೆ ಅಪ್ಪ ಪೊಡಿ ಸೇವೆ? ಅಪರೂಪದ ಆದ ಮಂಡ ನಾನು ಮಾರಪಣ್ಣ ಈರೊಂಜಿ ಏಪ್ಪನ ಮಂತಿರೊಂಜಿ ಪಾತ್ರೆ ನೆನಪಣ್ಣ. ದಾದ ಬಂತೆ? ಇಲ್ಲೊಂಜಿ ಕಾಲು ಹಿಡಿದು ಬಂತಾರ. ಹಾ, ಬಂತಿದ್ದೆ. ಅಂದು ಎನ್ನೊಂಜಿ ಜೋಸ್ತಿ ಹಾ. ಆಕಾಶ್ ಪಂಡದ ಹಾ, ಹಾ. ಬಜಿ ಪಾಪದೆ ಎಟಿಎಂ ದ ಕಂಪನಿ ಬೇಲೆ ಉಪ್ಪುನು. ಅಂದ. ಏಳು ಎನ್ಮ ಸಾವಿರ ಸಂಬಳ ಆಯ್ತು ಪಾಪ. ಹಾ, ಹಾಗೆ ಒಂಜಿ ತಿಂಗಳಕ್ಕೆರೇನ ಸಾಲ ಅನ್ಪುನೆ ಪಾ ಬಜಿ ಪಾಪದೆ. ಬಜಿ ಪಾಪ. ಆಯ್ ಒಂಜಿ ಬಾರಿ ಮಲ್ಲ ಖಾನ್ದಾನ್ ಒಂಜಿ ಪೊಣ್ಣು ನಡಲವು ವೇಣುಗೋಪಾಲ ಇರ್ಬಂದ ಅರೆಗೆ ಎನ್ಮ ಟೈಲ್ಸ್ ಫ್ಯಾಕ್ಟ್ರಿ. ಅಂದ. ಹಾ ಅಂಚ ಆಲೆಗ್ ಮೇಡಮ್ ಮೇ ಪಣ್ಣಾಣ್ ಪಂಚ ಪ್ರಾಣ ಅಂಚ ಅಲೆಗಲ್ನ ಲೌತ ವಿಷಯ ಅಲ್ನ ಅಮ್ಮೇರೆ ಗೊತ್ತ ಅಲ್ನ ಅಮ್ಮೇರೆ ತುರ್ತು ಪಿದೆ ಪಾಡಿ ಅಂಚ ಅಲೆಗ್ ಮೇನೆ ಬೋಡು ಮೇನಂಜಿ ಒಂಜಿ ತಟ್ಟಿದ ಇಲ್ಲ ಬೊಕ ಆಯನ ಅಮ್ಮೇರೆ ಸೆಂಟ್ರಲ್ ಮಾರ್ಕೆಟ್ ಬೊಂಡ ಮಾರು ದೇವಪ್ಪಣ್ಣೆ ಬಂಡದ ಅಂಚ ಆಯ್ ಬಂಡಿ ಯಾನ್ ಒಂಜಿ ಲವ್ ಮಂತದಿಲ್ಲ ಬಾರಿ ಮಲ್ಲ ಪೋಸ್ಟ್ ಪಾಟಿದ ಪಂಡಲ ಐದು ಬಕ್ಕ ಯಾನ್ ದಾದ ಮತ್ತೆ ರಿಜಿಸ್ಟರ್ ಆಫೀಸ್ ಪೋದು ಅಕ್ಲೆಗ್ ಯಾನ್ ಸಾಕ್ಷಿ ಪಾಡ್ದು ಯಾನೇ ಮದ್ನೆ ಮನ್ಪೆ ಐಕ್ ಪಂಡೆ ಆ ಎನ್ನ ಎನ್ನ ಪೊಣ್ಣುಲಲ್ಲತೆ ಅಲ್ಲ ಭಯಂಕರ ರಾಯಲ್ ಫ್ಯಾಮಿಲಿ ಅಲ್ಲ ಅಲೆಗ್ ಈ ತಟ್ಟಿದಿಲ್ಲ ಕುಲ್ರೆಗ ಆಪ್ಜಿ ಒಂಜಿ ಬಾಡಿಗೆ ಇಲ್ಲಿತನ ಫನ್ ಪರಶಿವಣ್ಣ ಅಂತ ಎಂದ ಬಂಡೆ ಈ ಒಂಜಿ ಏಪ್ಪನ ಪಂತಿನ ಪಾತ್ರ ನೆನಪಣ್ಣ ಈ ಇಲ್ಲ ಕಾಲಿತನ ಅದ ಅಂಚ ಆಕಾಶ ಚೈತ್ರ ದೇವಪಣ್ಣ ಏನ ಆಕಾಶ ನಮ್ಮ ಮೇರೆ ಬೈದೆ ಬೈದೆರಾ? ಇದು ಇಲ್ಲಿ ಇತ್ತೆ ಬಿದಲ್ಲೆರಾ? ಅನ್ನನ್. ಬರಡ ತೋಲಾಯಿ. ಆಕಾಶ್ ಚೈತ್ರ ದೇವಪಣ್ಣ ಬಲೆ. ಬಾಲ ಸೌಮ್ಯ ಭಾರತ್ ಬಂದು ಬಾಲ. ಭಾರತ್ ಮಲ್ಪುನ ನಮ್ಮ ಸಂಸ್ಕೃತಿ ಅವೇ ನಮ್ಮ ಏಪ್ಪಲ ಮರಪ್ಪೆರವಲ್ಲಿ. ಮೊಕಲ ಬಾಡಿಗೆ ಮರ ಬಲಿ. ಅವೇನ ಐದು ಮರಪೆರಲ್ಲಿ ಮಾರಿ. ಆರತಿ ಮಲ್ಪು. ಆ, ಮಲ್ಪು. ಸರಿ ಆಯ್ತು. ಇಂಚ ಮನ್ಪು ಆರತಿ ಎಂಚಿನ ಸಂಸ್ಕೃತಿ ಕಲ್ಪಂತರಿ. ಸರಿ. ಸೋಬಾನ ಸೋಬಾನ ಸೋಬಾನವೇ ಸೋಬಾನ ಸೋಬಾನ ಸೋಬಾನವೇ ಸೋಬಾನ ಮಾರೆ ಮಂಗಳಾರತಿ ಐನೆ. ಅತ್ತೆ ಶಿವಣ್ಣ ಮುಂದೆ ದಾದ ಮಲ್ಪೊಡು. ನೀನ್ ನೆಲಿದ ನ್ಯಾಕೆ ಮತ್ತೆ ಗುಜ್ರಿ ದಾಕ್ಲೆಗ್ ಮಾರ. ಹೋಯ್. ಎಂಚಿನ ಸಂಸ್ಕೃತಿ ಕಲ್ಪಂತರಿ. ಎಂಚಿನ ಶಿವಣ್ಣ ಹಾಲು ಎಲ್ಲಿಯ ಬಾಲ ತಲೆ ದಾದ ಗೊತ್ತಾಪ. ಎಲ್ಲ ಬಾಲೆ ರಾಮ ದೇವೇರೆ ಐಕ ಮಧ್ಯಾಹ್ನ ಕುಡೊಂಜಿ ಬಾಲೆ ಅವು ಈ ಸ್ವಿಚ್ ಆಫ್ ಅಂತ ಸ್ವಿಚ್ ಆನ್ ಆಯ್ ಪೆಟ್ಟಿಗೆ ರಪ್ಪ ಹೋಗಿ ಫೋನ್ ಅಪ್ಪ ಶಿವಣ್ಣ ಮಸ್ತ್ ಉಪಕಾರ. ಎಂಚಿನ ಉಪಕಾರ? ಇದು ಉಪಕಾರ ಏಳು ಜನ ಮಗ್ಲ ಮರಪ್ಪ. ಎಂದು ಎಂಚಿನ ಡೈಲಾಗ್ ಇಂದು ಕೇಂದಿಗೆ ಸಾಕಾತು ಪ್ರತಿ ಪಿಕ್ಚರ್ಲ ನಾಟಕಗಳ ಅವೇ ಡೈಲಾಗ್ ಈರ್ನ ಉಪಕಾರನೇ ಏಳೇಳು ಜನ್ಮ ಮರಪೆರಾಗ ನಮ್ಗೆ ಈ ಜನ್ಮನೇ ಯಾವ ಒಂದು ಆತು ಕೂಡ ಏಳೇಳು ಜನ್ಮ ಬೋಡ ನಾವೇ ಆಕಾಶ್ ಬಣ್ಣದ ಬಣ್ಣದ ಪಾಪದ ಒಂದು ಹುಡುಗಿ ಎಟಿಎಂ ಕಂಪನಿ ಉಪ್ಪುನಿ ಹಾಲು ಚೈತ್ರ ಬಣ್ಣದ ವೇಣುಗೋಪಾಲ್ ಮಗಲ್ ಎನ್ಮ ಟೈಲ್ಸ್ ಫ್ಯಾಕ್ಟರಿ ನರೇಗ ಓ ದೇವಪಣ್ಣಿ ಸೆಂಟ್ರಲ್ ಮಾರ್ಕೆಟ್ ಬೊಂಡ ಮಾರ್ನಿ ಆರ್ ಬೊಂಡ ನಮಸ್ತೆ ಬೊಂಡ ಮಾರ್ನಿ ಬೊಂಡ ಮಾರ್ನಿ ಈ ಫ್ಯಾಮಿಲಿ ಉಷ್ಣ ಇಚ್ಚಿ. ಹೌದಾನೆ ಉಷ್ಣ ಇಜ್ಜಿ. ಬೊಂಡ ಮಾರ್ನತೆ. ಅಂಚ. ಈ ಫ್ಯಾಮಿಲಿ ಫುಲ್ ಉಷ್ಣ. ಹೌದಾನೆ. ನಿಂಗುನತೆ ರಟ್ಟು ಸಾಲ ಕೊರ್ಲೆ ಮಾರಿಲ್ಲ. ಉಂದ ಉಂದ ಸಿರಪ್ ಲಾವ್ ಓ ಆರ್ ನೆರ್ಪುಣಿ ದಾದ ಉಂಡ. ಆ ಎಂಟ್ರಸ್ಲ ಪರ್ಪೇನ ಮಾರ್ರೆ. ಇಂದು ಆಕಾಶ ದಾಲ ಓಡಿರ್ಚಿ ಇಂದು ಮಾರ ಪಂಡೆ ಬಂದದ್ದು ಒಂಜಿ ಟೈಮ್ ಮಿಲಿಟರಿದ ಗಡಿ ಕತ್ತೊಂದು ಗಡಿ ಕಾತೊಂತ. ಇತ್ತೆ ಉಲಾಯಿ ದಾರೆದ ಗಡಿ ಬೇರೆ ಎಂದು ಯೋಧಿ ಏನೋ ಜ್ಞಾಪಕ ಮಿತ್ರ ಆತ ಇದು. ಅಂಚ ಇಂದು ಆಕಾಶ ದಾಲ ಬಂಡೆ which ಬಂದರೆ ಬಲ್ಲಿ ದಾಲ ಸಮಸ್ಯೆ ಇತ್ತಂದಾಂಡ ಮೇರಡ ಬಣ್ಣ ಗೊತ್ತಾಂಡ ಮೇರೊಂಜಿ ಪೊಪ್ಪಲಕ ಗೊತ್ತಾಂಡ ಪೊಪ್ಪೆ ಲೆಕ್ಕ ಲೆಕ್ಕ ಗೊತ್ತಾಂಡ ಕಾರ್ ಬೊಡ್ಚಿ ಆರಗ ಬೂರ್ನಂಚಿನ ಮಲ್ಲ ಜನ ಆತು ಇರು ಬಂಡದ ಕಾರ್ ಪತ್ತವನ ಬೊಡ್ಚಿ ಗೊತ್ತಾಣದ ದಾಲ ಸಮಸ್ಯೆ ಇತ್ತಿನ ಮೇರಡ ಬಣ್ಣ. ಶಿವಣ್ಣ. ಓ. ವಿಷಯ ಸಮಸ್ಯೆ ದಾಲ ಇತ್ತಿನ ಎಂಕಲ್ನ ಬಣ್ಣ. ಅಕ್ಕಂಡ ಪನೊಡ್ಚಿ ಅಕ್ಕಲು ಆರ್ಕೆಸ್ಟ್ರಾ ಟೀಮ್ ದಕ್ಕಲು ನಿಕ್ಲೆ ಬೋರ್ ಅನಗ ಅಕ್ಕಲ ಪಾತೇರ್ ನಾನು ಓ ಆ ಮಾರಿಟ ಪಾತೇರು ಚೋ ಪಾತೆರಲ್ಲಿ ನಿಕು ದಾದ ಇದು ಶಿವಣ್ಣ. ಓ. ಬಾಡಿಗೆ ಒಂಜಿ ಎತ್ತಿರ ತಿಂಗಳು ತಿಂಗಳು ಕರೆಕ್ಟ್ ತಿಕ್ಕೊಡಿ. ಎತ್ತಿರ ಬಾತೆ ನೀರು ಎಡಾದೆ ನೀರು ಪಾತೆ ಪಾತೆ ಎಂಕನ ದನಿಕ ಆಕಳ ಬೈಪನ್ ಪಾತೆ. ಉಂಟು ಉಂಟು. ಯಾಕೆ ಸತ್ಯ ಮೇಡ ಹಾಕುವೇಣ ಇನ್ನು ಬಾಡಿಗೆ ಕೆಂಡಾಡ ಜಾಗ್ರತೆ ಇದೆ. ಬಾಡಿಗೆ ಕೆಂಡಾಡ ಜಾಗ್ರತೆ ಎಂಜಿನಾದೆ ನೀರು ಅಪ್ಪ ಚಲ್ಲ ಅದು ಚಲ್ಲ ಆಯ್ತದೆ. ಗಪ್ಪ ಗಪ್ಪ ಇಲ್ಲ ಮಾರ. ఆయన చూడు పత్ర పాడలే మాರ ಅಕುಲು ಬಾಡಿಗೆ ಹೊರದಿನ ಆತಮಲ ಚಲ್ಲ ಜನಕುಲೆ ಜನಕುಲೆ ನಿಕುಲು ಬಾಡಿಗೆ ಎಂಡ ಕೊರ್ಪೆ ಏನಾರೇ ಕೊರ್ಪೆ ಗೊತ್ತಾನದ ದಾಲ ಸಮಸ್ಯೆ ಇತ್ತನ ಎಂಡ ಬಣ್ಣ ಹಾಲ್ ಮಲ್ಲ ಇಲ್ಲದ ಪೊಣ್ಣು ಅಲ್ಲಿಗೆ ಇಲ್ಲು ಚೂರು ಅಡ್ಜಸ್ಟ್ ಆಯ್ರ ಬಾರಿ ಬಂಗಾವು ಗೊತ್ತಾಂಡ ಹೊಂದಾಣಿಕೆ ಬದುಕೊಡು ಈಲಾತಿದೆ ಈ ಮಲ್ಲ ಇಲ್ಲಡು ಬುಲೆ ತಿನಾಲು ನೀವು ಸರಿಯಾ ಪಿಚ್ಚಿ ಬಂದ ಕಣ್ಣಂಡ ನಾನು ಚೊರ್ಯಾನ್ ಬೇರೆ ಬಲ್ಲಿ ದೇವಪ್ಪ ನೀರ್ಲಂಜಿ ಬುದ್ಧಿ ವಲ್ನಿ ಗೊತ್ತಾಣ ಸರಿ ಇಂದ ಉಲೆ ಬಲ್ಲಿ ಇಂದ ಸುರೂತ ಸರ್ತಿ ಮದಿಮಾಲಿ ಸುರೂತ ಸರ್ತಿ ಇಲ್ಲದ ಉಲೈ ಬೊಗ್ನಾಗ ಬಲತ್ತ ಕಾರ್ತಿ ಇದು ಉಲೈ ಪೋ ಎಂಚ ಶಿವಣ್ಣ? ಬಲತ್ತ ಕಾರ್ತಿ ಇದು ಉಲೈ ಬೋಡು ಒಂದು. ಅವು ಬಲತ್ತ ಕಾರ್ದಿದ್ದು ದಯವುಳೈ ಹೋಗ್ನಿ. ಅವನ ಎಡತ್ತ ಕಾರ್ಡ್ ಆನಿ ಆತನ ಅಂಚ ಅವನಿಗೆ ಸಂಪ್ರದಾಯ ಸಂಸ್ಕೃತಿ ಮಾರಾಯ ತುಳುನಾಡುದ. ಅದು ಗೊತ್ತು ಜನಕ್ಕೆ. ಇಲ್ಲ ಸಂದಾರ್. ಹೆಚ್ಚಿನ ಮಾರ ఆయన ಒಂಜಿ ಮನಿ ಪಂದೆ ಕುಲ್ಲೆ ಮಾರ ಗಿಲ್ಲಕ್ಷನ ಹತ್ತು ಮಾರ ఆయన ಆಕಾಶ ನಮ್ಮೇರು ದೇವಪಣ್ಣಿ. ಬೊಂಡ ಮಾರ್ನೆ ಸೆಂಟ್ರಲ್ ಮಾರ್ಕೆಟ್ ತಲ್ಪ ಬೊಂಡ ಮಾರ್ನೆ. ತುಂಬ ಟೈರ್ ತೈತರು ಬಿಸ್ನೆಸ್ ಇತ್ತೆ ಬೊಂಡವ. ಅಂದ್ ಶಿವಣ್ಣ ಎನ್ನ ಮಗ ಒಂಜಿ ಈರ್ನ ಪರಿಚಯ ಎತ್ತಿ ನೀಡ್ದವರ ಎಂಕುಲೊಂಜಿ ಶೋಕದ ಇಲ್ಲ ಕುಲ್ಲ ಕಾರ್ ಈರ್ನ ಉಪಕಾರ ಜನ್ಮ ಜನ್ಮಗಳ ಮರ ಪೂಜೆ. ಅಮ್ಮೆ ಬಾಡಿಗೆ ನೆಂಪನ್ ಹೆಚ್ಚಿನ ಆರ್ ಮಿಲಿಟರಿ ಅತ್ತೆ ಬಾರಿ ಖುಷಿ ಆಪಣ ಇತ್ತ ಚೀನಾಡ್ ಮಾತ ಯುದ್ಧ ಅನ್ನಗ ಎಂಕ್ ಸೈನಿಕರನ್ನ ಎನ್ನುಂಡು. ಇತ್ತೆ ಯಾನ್ ಇತ್ತು ದೊಡವು. ಅತ್ತೆ ಆ, ಆ. ಸತ್ಯ ಬಲೆ ದೇವಾರಾಧ ಮಿಲ್ತಾರ ಮಿಲ್ತಾರ ಅಂದ್ಯ ಮಿಲ್ತಿದ ಮಾಲುಂದ. ಉಂಡು. ಆಯ್ಗೊಂಜಿ ನಿಂಗುನನೆ ತಮ್ಮ. ಏತ ಕಲ್ಪಾಯಿನಿ ಏ ಕಲ್ಪಾಯಿನ. ಸೈಯಡ್ ಬುಡ್ಕಂಚಿ ಇದು ಇಷ್ಟೇ ಬಂದ್ರೆ ನಮ್ಮ ಏಪಲ ಬಂಗದಕ್ಲೆಗೆ ಹೆಲ್ಪ್ ಮಾಡ್ಕೊಂಡು ನಮ್ಮ ಏಪಲ ಬಂಗದಕ್ಲೆಗೆ ಹೆಲ್ಪ್ ಅಂದ್ರೆ ದೇವಿಯರು ನಮ್ಮ ಬಂಗಡ ಸೇರಿನಾಗ ನಮಕ್ ದೇವಿಯರು ಹೆಲ್ಪ್ ಮಾಡ್ತಾರೆ. ಅದೇ ನಮ್ಮ ಏಪಲ ಮಲ್ಲ ಜನ ಮಲ್ಲ ಜನ ಹೊಡ್ದ ನಮ್ಮ ದಾದ ಅನ್ಕೊಡು. ಆ ಮಲ್ಲ ಜನ ಹೊಡ್ದಂಡ ಕೊಟ್ಟಿಗಾರ್ದ ಜೋಡ್ಬಾರ್ದು. ಅಂಚತ್ತು ನಮ್ಮ ಮಲ್ಲ ಜನ ಹೊಡೆದ ಮಲ್ಲ ವಸ್ತು ಕಂಡೋಡು. ನಿಖಿಲ್ನ ರಡ್ಜಂತಲ್ಲ ಕುಟುಂಬದ ಭೂತೋಗ ಒಂಜೆ ಐತ ದುಂಬೆ ಆತಿಜಿ ಸೈತ ಅಂತಿ ಮರ್ಯಾದೆ ರಡ್ ಸರ ಕೊರಿಯರ್ ಕೊರಿಯರ್ ನಮ್ಮ ಮಲ್ಲ ಜನ ಸ್ವಾಮಿ ವಿವೇಕಾನಂದರ ಒಂಜಿ ಪಾತೆರ ಬಂತೀರ ನಮ್ಮಂಚಿನ ಜವನಿಯರಿಗೆ ಬಂತೀನಿ ಲಕ್ಕಲೆ ಜವನಿಯರೆ ಲಕ್ಕಲೆ ಗುರಿ ಮುಟ್ಟೋ ತನಕ ಓಡಾಡ್ಲೆ ಬಂತೀರಿ ಲಕ್ಕಲೆ ಜವನಿಯರೆ ಲಕ್ಕಲೆ ಬಂತೀರಿ. ಪಂತೀರಿ. ವಿವೇಕಾನಂದರು ಪಂತೀರಿ. ಲಕ್ಕಲೆ ಜವನಿರ ಲಕ್ಕಲೆ. ಆಂಡ ಏತ್ ಗಂಟೆಗೆ ಲಕ್ಕಲೆ ಮತ್ತೆ ಬಂತೀರಿ. ಕೆರ್ಲೆ ಮಗ ಸೈತ ಆರ್ ಆತ್ಮಲ್ಲ ಮೇಧಾವಿ ಜನ ಅರ್ನ ಪಾತಿರು ಇನ್ಸಲ್ಟ್ ಅನ್ಪ ನಮೆ ನವೆ ಏನಾಡ್ದು 10 ವರ್ಷಕ್ಕೆ ಮಲ್ಲ ಏನು ಜಕ್ಕಡ್ ಜವನಿ ಏನು 10 ವರ್ಷಕ್ಕೆ ಮಲ್ಲ ಯಾನ್ ನೆಲ ಬಲ್ಪು 4 ಗಂಟೆ ಲಕ್ಕುವ ಅಲ್ಲ ಏತ್ ಗಂಟೆ ಶಿವಣ್ಣ? ನೆಲ ಬಲ್ಪು 4 ಗಂಟೆ ಲಕ್ಕುವ 4 ಗಂಟೆಗೆ ಅಂದು. ಶಿವಣ್ಣ 4 ಗಂಟೆಗೆ ಲಕ್ಕ ದಾದ ಅನ್ಪಾರು 4 ಗಂಟೆ ಲಕ್ಕುವೆ ಪಡಕೆ ಅಂತ ಕೂಡ ಚೆಪ್ಪುವೆ ಮರಬಣ್ಣ ಯಾನ್ ಲವ್ ವರ್ಷ ಬಾರಿ ಸಪೋರ್ಟ್ ಮರಬಣ್ಣ ಒಂಜಿ ಟೈಮ್ ಉಂಡು ಯಾನ್ಲ ಲವ್ ಮಂತ್ ಮದಿಮೆ ಆತಿನಿ. ಯಾನ್ಲ ಲವ್ ಮಂತ್ ಮದ್ಮೆ ಆತಿನಿ ಎನ್ನ ಪುಣ್ಣನ ಪುದಾರಿ ಚಿತ್ರ ಚಿತ್ರ ವಿಚಿತ್ರ ಚಿತ್ರ ನಿನ್ನ ಚಿತ್ರ ಚಿತ್ರ ಎನ್ನ ಪುಣ್ಣನ ಪುದಾರಿ ಚಿತ್ರ ಯಾನ್ ಯಾನ್ಲ ಚಿತ್ರ ಅಲ್ಲ ಸುದಿಟ್ಟು ಓಡಿಡು ಪೋಯಿನಿ ಶಿವಣ್ಣ ಅವು ಸುದಿಟ್ಟು ಓಡೋಡ್ದಾಯ ಪೋಯಿನಿ ಬಣ್ಣ ರಿಕ್ಷಾದಾಯ ಬರ್ರೆಗೆ ಇಂಜಿ ಓಡಿಡು ಪೋಯಿನಿ ದೀಪೆ ತಮಾರಿ ಸುದಿಟ್ಟು ಓ ಓಡೋಡೆ ಪೋಪುನಿ ಗೊತ್ತಾಂಡ ಪೋಸಿನ ಮಾರ ನೀ ಕೇಳಿ ಮಾರಪ್ಪಣ್ಣ ಚಿತ್ರ ಕನ್ನಡದ ಅಲ್ಲಿಗೆ ತುಳುವರ್ ತುಳುವರ್ ಯಾನ ಚಿತ್ರ ಎಲ್ಲ ಓಡೋಡ್ ಪೋಂದಿಲ್ಲ ಯಾನ ಚಿತ್ರದ ಲೈನ್ ಹಾಕೊಂದಿಲ್ಲ ಅಂಬಿಗೆ ಜಲ್ಲ ಹಾಕೊಂದಿಲ್ಲ ಶಿವಣ್ಣ ಅವು ಅಂಬಿಗೆ ದೈಜಲ್ಲ ಓ ಬೇಜಾನ್ ಅಂತಾರೆ ಅಂಬಿಗೆ ಪಂಡ ಓಡ ಓಡ ಉಚ್ಚುಲೇ ಮಾರ ಪುಣ್ಯಾತ್ಮ ಅಂಬಿಗೆ ಜಲ್ಲ ಹಾಕೊಂದಿಲ್ಲ ಯಾನ್ ಚಿತ್ರಕ್ಕೆ ಲೈನ್ ಹಾಕೊಂದಿಲ್ಲ ಇಂಚ ಪೋಂದುಂಡು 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 ಬಾರಿ ಮಲ್ಲ ಚಂಡ ಮಾರುತ ಸುನಾಮಿ ಸುನಾಮಿ ಎಂಕ ಓಡ ಸ್ಪಿನ್ ಆಯ್ತು ತಿರ್ಗಿನಿ ರುಯ್ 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 ತಿರ್ಗಿನಿ ಎನ್ನ ಚಿತ್ರ ಐತಲ್ಲ ಓಡಲ್ಲ ಆಲ ಸುದೆಕ್ ತೀರಿ ಮೆತೀರಿ ಮೆಗ ಇತ್ತೆ ಇಂಚಿನ ಉತ್ತರ ಕೊಡ್ಕೊಂಡು ಗೊತ್ತಾ ಎಂಜಿನ ಎಂಜಿನ ದಾದ ಏನ ದಾದ ಕಾಮನ್ ಬುರುಣ ಅತ್ತ ಮಾರಾಯ ಎನ್ನ ಚಿತ್ರ ಬೂರ್ತೀನಿ ಚಿತ್ರ ಸುದೇಕ್ ಬೂರ್ತೀನಿ ಮಾರಾಯ ಪುಲ್ಲ ಮಾರ ಅಲ್ಲ ಕನ್ನಡದ ಚಿತ್ರ ಸುದೇಟುಲ್ಲ ಅಲ್ಲ ಒಂಜೆಡೆ ಅಲ್ಲ ಶಿವಣ್ಣ 6 6 6 6 7 8 9 10 ಇಲ್ಲಿಗೆ ಕತೆ ಮುಗಿದಿತ್ತು. ಜೋಕುಲ್ನ ರೈಮಿಂಗ್ ವರ್ಡ್ಸ ಮಾರ್ರೆ ಅವು ಹತ್ತು ಮಾರ್ರೆ ಅಲ್ಲಿ ಕನ್ನಡದ ಅಲ್ಲತ್ತ ಲಾಗಿಲ್ಲ ಬಂದ ಕನ್ನಡದ. 6 6 6 ಯಾನೋಲ್ತು ಲಾಗಿನಿ ಎಂಕ ನೀಂದ್ರ ಅರ್ಪುಂಡ ಲಾಸ್ಟ್ಗೆ ಅಂಬಿಗೆ ಲಾಗಿದ್ದು ಅಲ್ಲಿ ಮಿತ್ತು ಕಂತದ್ದು ಅಲ್ಲಿ ಬಂಜಿಡಿತ್ತಿನ ನೀರು ಪೂರ ದೇವ್ರದು ಬದುಕೈನಿ ಐದು ಅನ್ಕೋತೀನಿ ಯಾ ಮಂಚ ಟಿಬೂರ್ನಿ ಕಣಗಟ್ಟಿನಿ ಅನ್ನಗಟ್ಟಿನಿ ಬೊಕ ಈ ಮೂಸುಂಟು ಲವ್ ಹೋಲ್ತು ಏನ್ ನಮ್ಮ ಅಲ್ತ ಮುಕುಂದು ಪಾಡ್ಬೇಡಪ್ಪ ಅಂದ್ ಮಾಸ್ಕ್ ಮುಕುಂದು ಪಾದ್ನೆ ಇನ್ನ ಮಾಸ್ಕ್ ಮುಕುಂದು ಪಾದ್ನ ಅಂದ್ ಚಡ್ಡಿ ಮುಕುಂದು ಪಾಡ್ಬೇಡಪ್ಪ ಮಾಸ್ಕ್ ದಿನಕ್ಕೂ ಮೂಜಿ ಮೂಜಿ ಚೇಂಜ್ ಅಂತ ತೊಂದರೆ ಮಾತಾ ಪಾದ್ನ ಪರಿಣಿವ ಬೊಕ ಕಡಪ ಕಲ್ಲುಗು ಪರಿಯಾನೆ ಕುಲ್ಲು ಅವು ಗರ್ಭದ ಯಾವಡತಿ ಅಂದ ಏರ್ನ ಪರಿವಿನ ಇದು ಬೇರೆ ಆಡ ಪಾತ್ಯಾರ ಅಪ್ಪುಜಿ ಅದೇ ಶಿವಣ್ಣ ಓ ಈ ವಾರ ಒಂಜಿ ಪೊಂಜೋಡ ಪೆಟ್ಟಿಂತಾಗೆ ಅವು ನೆನಪುಂಡೆ ಅವು ಅವು ಅಂಚ ದಾಲ ದಾಲೇಜ್ ಮಗ ವಿಷಯ ದಾಲೇಜ್ ಹೌದಾದ ಬಣ್ಣದ ಇಲ್ಲಲ್ವರ ಬಿನ್ನೇರು ಬತ್ತಿತ್ತು ಎನ್ನ ಅಮ್ಮ ಬಂದು ಬಿರಿಯಾನಿ ಮಲ್ಪುಗ ಬಿರಿಯಾನಿ ಮಲ್ಪರೆ ಬಾಸುಮತಿ ರೈಸ್ ಅವಡ ಅಂಚ ಅಂಗಡಿಗೆ ಪೋಯೆ ಅಂಗಡಿ ಒಂದು ಒಂಜೇ ಪೊಂಜ ಇತ್ತು ಯಾರು ಒಂಜೋಡು ಸೀದಾ ಬದುಕೇಂಡೆ ಬಾಸುಮತಿ ಒಂಜೇ ಬೆಡ್ತೀನತ ಬಣ್ಣ ಪೊಂಜೋನ ಬದಲು ಸುಮತಿ ಯಾರು ಬಾಸುಮತಿಗೆ ಏನು ಪೊಂಜೋಗು ಬಾ ಸುಮತಿಗೆಲ್ಲ ಓ ಅಂಚ ಪೆಟ್ಟು ತಿಂತೀನಿ ಯಾನ್ ಕೇಂಜಿನಿ ದಿಗಿ ದಿಗಿ ಬೆಟ್ಟಿ ಗೋಡ ಎಂದು ಮಾತ ಅಂಚ ದಾಲ ಸಮಸ್ಯೆ ಇತ್ತು ನಕ್ಲಿಗೆ ಒಂಚೂರು ಸಹಕಾರ ಕೊರ್ಲಿ ಗೊತ್ತಾನದ ಮರ್ಯಾದೆ ರಡ್ಡು ಸಾರ ಕೊರಿಯರ್ ಕೊರಿಯರ್ ಮರ್ಯಾದೆ ಕೊರಿಯರ್ ಕೊರಿಯರ್ ಒಂದು ಒಂದು ನಿಮಿಷ ನಾನು ನಾನೇ ನೀನು ನೀನೇ ಉಂದ ದಾಲ ಉಂದ ಚಿನ್ನ ಪಾರ್ಕ್ ನಿನ್ನ ಲಿವರ್ ಕಾಲು ಬೈ ಸರ್ ಏ ಆಕಾಶ್ ಚೈತ್ರ ಕಂ ಕಂಬಿದೆ ಕಂಬಿದೆ ದಾಲ ಸಮಸ್ಯೆ ಇತ್ತಿನ ಎಂಡ ಪಣ್ಣಾಂಡ್ ಹೊಸ ಮದಿಮೆ ಮದಿಮೆ ಮದಿಮಾಲ್ ನಿಕುಲು the ಯಾನೊಂಜಿ ವಿಷಯ ಪನ್ಪೆ ಹೊಂದಾಣಿಕೆ ಇಪ್ಪುಡು ಕಂಪ್ಯೂಟರ್ ಬಲ್ಲಿ ಗೊತ್ತಾಂಡ ಮಲ್ಲ ಇಲ್ಲದ ಪೊಣ್ಣಾಲ್ ದಾಲ ಸಮಸ್ಯೆ ಜಸ್ಟ್ ಒಂಜಿ ಮಿಸ್ ಕಾಲ್ ಎಂಕ್ ಯಾನ್ ನಿಕ್ಲೆ ಕಾಲ್ ಉಂಟು ಅವ ಕುಳ್ಳಗೆ ಕಾಸ್ತ ಹತ್ತು ಹತ್ತು ಸುಧೀರ್ ಕಾರ್ಸ್ ಡ್ಯಾಸ್ ಹೈಪ ಮಾರೆ ಇಕ್ಕದೆ ಆಯ್ಕೆ ಏರ್ ಮಾರೆ ಆಯ್ಕೆ ಏರ್ ಡೈಲಾಗ್ ಬರೆದು ಕೊಡ್ತೀನಿ ಇತ್ತಿನೇನು ಪಾತಿರ್ಡೆ ಇಚ್ಛೇನು ಕೂಡ ಪಾತಿರ್ನಿ ಸರಿ ಅಪ್ಪ ದಾಲ ಸಮಸ್ಯೆ ಎಂಡ ಮಾಡೋಡು ಬರ್ಪೇನ ರಡ್ಡು ಸಾರ ಕೊರಿಯರ್ ಕೊರಿಯರ್ ಅಣ್ಣ ಇರು ಏರಣ್ಣ ಯಾನ್ ಏರಿಂದ ಏರಿಗಿಲ್ಲ ಗೊತ್ತಾರಬಲ್ಲಿ ಹೌದಾದಣ್ಣ ವಿಲ ಅದು ಎಂಚಿನ ಮಾತ ಮರ್ಲೇರಿಡೆ ಬರ್ಪೇರು ಮುಂಜಿಲ ಯಾನ್ ಏರಿಂದ ಗೊತ್ತಾರಬಲ್ಲಿ ವಿಲ Mind it. ಇಲ್ಲದಾದಣ್ಣ ಯಾನ್ ಏರುಂದು ಬಲ್ಲಿ ಈ ಸೈತ್ ನಳಿನನು ಗೊತ್ತಾಯರ ಬಲ್ಲಿ. ಮಟ್ಟೆಲಿಡು ಮಾನಾದು ಜಕ್ಕೆಲಿಡು ಜೆಪುಡಾಯಿ ತೊಟ್ಟಿಲು ಮರ ಪೊರ್ಚಿಯೇ. Heaven Rose, a household in Mangalore. Hi ಅಮ್ಮ, ಸಂಜೆ ತಿಂಡಿಗೆ ಹೊರಗೆ ಹೋಗನ್ವಾ? ಯಾಕೆ ಹೊರಗೆ ಹೋಗೋದು? ಅಮ್ಮ, ತಿಂಡಿ ಬೇಕು. ಅಕ್ಕ, ನಂದಿನಿ ಪನ್ನೀರ್ ಮನೇಲಿರುವಾಗ 10 ನಿಮಿಷ ಸಾಕು ತಿಂಡಿ ತಯಾರಿಸೋಕೆ. ಪನ್ನೀರಲ್ಲಿ ತಿಂಡಿನಾ? ಹಸಿವನ್ನು ತಣಿಸಲು ಬೆಸ್ಟು, ಮತ್ತೆ ಮತ್ತೆ ನೆನಪಿಸುವ ಟೇಸ್ಟು, ನಿಮ್ಮ ಮನೆ ಮನದಲ್ಲಿ ಇರುವ ಪನ್ನೀರ್ ಪನ್ನೀರ್. ಪರಿಶುದ್ಧತೆಯ ಹೆಸರಿಗೆ, ರುಚಿಯಾದ ಅಡುಗೆಗೆ, ಬಗೆ ಬಗೆಯಾದ ತಿನಿಸಿಗೆ, ಪರಂಪರೆಗೆ ಹೆಸರಾದ ನಂದಿನಿ ಪನ್ನೀರ್. ಹೆಲ್ದಿ, ಟೇಸ್ಟಿ, ನ್ಯೂಟ್ರಿಷಿಯಸ್. ಮನ ಮನೆಗಳಲ್ಲೂ ನಂದಿನಿ.